ಇದು ಮಾನವನಿಂದ ಮಂಗನ ಮಂಗ ಆದ ಕಾರಣದಿಂದ ಅಲ್ಲ ಎಂಚಂದ ಇಂಚ ಟೈಟ್ ಮಲ್ಪಣೆ ಈ ಬತ್ತಿ ನೆಟ್ಟ ಬಿದಾಯಿ ಬರ್ಕೊಂಡು ತೋಲೆ ಬತ್ತಿ ಬಿದಾಯಿ ಬರ್ಕೊಂಡು ಟೈಟ್ ಮಲ್ತದೆ ಎದುರು ಕೊಂಚ ಚೂರು ಪೇಪರ್ ಉಂಡ ಎದುರು ಚೂರು ಪೇಪರ್ ಇಂಚ ಮುದ್ದೆ ಮಲ್ತ ಮಾಡಲಿ ಚೂರು ಪೇಪರ್ ಅಂದೆ ಇದು ಪೇಪರ್ ಇಂಚ ಮುದ್ದೆ ಮಲ್ತದೆ ಇದೆ ಪಾಡ್ದು ಒಂದು ಈಡೆ ಮುಟ್ಟೆ ಕಟ್ಟಿರು ನೂಕ್ಲೆ ಅತ್ತವಲೈಡು ಒಂದು ದೀಪನ ಹಾಂ ಬತ್ತಿ ಬತ್ತಿ ಅಟ ದೀಪಣೆ ಬತ್ತಿ ನೆಟ್ಟ ಬಿದಾಯಿ ಬರ್ಕೊಂಡು ಹಾಂ ಆಯ್ತಲ್ಲ ಅಂತ ಹೊರದೆಪ್ಪಲು ಹಾಂ ಬಾಂಬುದೀಪನೆ ವಿಡಿಯೋ ಮಾಡಿ ಸೂಪರ್ಲೇ ಬಾಂಬುದಿತ್ತು ರಡ್ಡು ಬಾಳು ಹಾಂ ಅದೇ ಎಂತ ಆಯ್ತು ಮಾಡ್ಬೇಕು ಈತ ಪೇಪರ್ ಇಂಚ ಮುದ್ದೆ ಮಾಡ್ತದೆ ದೀಪಣೆ ಈ ಕಡ್ಡಿ ಒಂದು ಅರ್ಧ ನೂಕು ಇಂಚ ಹಾಂ ಕಡ್ಡಿ ಪೂರ ಐಟೆ ಉಂಟು ಆಯ್ತು ಅರ್ಧ ನೂಕುದು ಕಡ್ಡಿ ನೀಟಿಗೆ ದೀಪಣೆ ಬಸ್ ಅಡಿಗೆ ಬಸ್ ಒಂಜಿ ಪೊಂಡಿ ಕಲ್ಲು ಬಾಣೆ ಚರಲು ಇಲ್ಲೇ ಚರಲು ಓ ಅಂಚಿ ತೋಲಿ ಆಂಡತ ಓ ಅಡಿ ಪೋಯಿ ಆಂಡತ ಅಂತಲೇ ಮೂಲೆ ಕೊರ ಅಲ್ಲ ಪಂತಿದೀನ ಯಾ ಸುಗರ್ ಪಂಚ ಅಂತ ತೂಲೆ ಎಂತ ಹಂಚಿ ಬೋಡ ಪರಿಗಿನ ಜೀತಿ ಪಾರ್ಲಿ ಫೋಟೋ ಅಲ್ಲ ಪತ್ತಲ್ಲ ಇಚ್ಛಾ ಅಂಚ ಬಿಡ పొయ్యే పొయ్యే కూడా ఉంటారు అట్టుండు నూదు బీటు దూరం పోయారట్టు అది చర్ల రట్టు తలగొడుతుంది మళ్ళీ నక్కలి ನನ್ನಿತ್ತೆ ನೆಕ್ಸ್ಟ್ ಓಟ ತಪ್ಪ ನೆಟ್ ದಿಯರಿಜ್ಜದ ಅವದಾಳಜ್ಜಿ 2200 ತಲೆ ಬಾಂಬುದೀಪಣೆ 2200 ಒಂದಿತ್ತು ಇನಿ ಇದಿತ್ತ ಪೋಪಾರ ಎಂಕ್ಲ ನೆಕ್ಸ್ಟ್ ಬೋಡಿತ್ತು ನೀರಿ ಬರ್ಬೋದಂಗ್ಲ ಇರ್ನ ಇಲ್ಲೋ ಅಲ್ಪ ಬಾರು ಉಬ್ಬಾರ ಉಪ್ಪಿನ ಅಂಗಡಿ ಇರೋ ನಂಬರ್ ಒಂಜಿ ಕೊರಡಾವೆ ಇರ್ನ ನಂಬರ್ ಒಂಜಿ ಕೊರಡಾವೆ ಓಡಿತಿನ ಇರು ಸಪ್ಲೈ ಮಾಡ್ಬೋದ ಬಾಂಬ ಆದ ಟೈಮ್ ಇದುಂಟಲ್ಲ ಸುವೇದನಿಗೆ ಅವು ಬತ್ತಿದ್ದುಂಟದ ಪುಡಿ ಬತ್ತಿ ಉದ್ದುಂಡು ಉದ್ದದೈತೆ ಬತ್ತಿಕೊಂಡು ಬುದ್ಧನೇ ಆಯ್ತು ಬಿಡ ಇಜ್ಜಪ್ಪ ಏನ ಕೈಯೇ ಮೇಲೆ ನನಗೆ ಎಲ್ಲ ಸೂರ್ಪಣೆ ಎದುರು ಚೂರು ಪೇಪರ್ ತಲ್ಲದ ಇದೆ ಮಟ್ಟ ಒಂಜಿ ಪುಲ್ಲಿ ಜಲ್ಲಿ ಬಣ್ಣ ಬೇಬಿ ಜಲ್ಲಿ ಲೋಲಾಪು ಇದೇ ಬೋಡು ಬನ್ಲೆ ಯಾಪ जल्दी जल्दी